Ullal ವಿಭಾಗದ ಜಮಾತೆ ಇಸ್ಲಾಮಿ ಹಿಂದ್ ಮುತಾಲಿಕೆಡ್ ಶಾಲಾ ಜೋಕ್ಲೆನ ರಜಾ ಅವಧಿದ ವಿಶೇಷ ಶಿಬಿರ, ಶಾಲಾ ಜೋಕ್ಲೆನ ಬೊಕ್ಕ ಪಾಲಕೇರ್ನ ಸಮಾಲೋಚನಾ ಕಾರ್ಯಕ್ರಮ, ಗುಲ್ಶನ್ ಫೆಸ್ಟ್ 2019 ಹಿರಾ ಶಾಲಾ ಒಟೆರಡು ಐತಾರ ಇಡೀ ನಡಪಾಯಿರು. ಶಾಲಾ ಜೋಕ್ಲೆನ ಪ್ರತಿಭೆಲೆನ್ ಬುಳೆಪಾವುನ ಅಕ್ಲೆಗ್ ತರಬೇತಿ ಮಾರ್ಗದರ್ಶನ ಕೊರ್ಪುನ ವಿಶೇಷ ಕಾರ್ಯಾಗಾರ ಗುಲ್ಶನ್ ಫೆಸ್ಟ್ 2019 ಜಮಾತೆ ಇಸ್ಲಾಮಿ ಹಿಂದ್ ಉಳ್ಳಾಲ ಘಟಕದ ಮುತಾಲಿಕೆಡ್ ಹಿರಾ ಶಾಲಾ ವಟಾರುಡು ಐತಾರ ಇಡೀ ದಿನ ಅಟಣೆ ಮಲ್ತಿತ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ಸಾಮಾಜಿಕ ಕಾರ್ಯಕರ್ತರು ನಾಸಿರ್ ಅಹಮದ್ ಸಾಮಾಣಿಗೆ ರಿಬ್ಬನ್ ಕತ್ತೆರೆದು ಗುಲ್ಶನ್ ಫೆಸ್ಟ್ 2019 ಉದೀಪನ ಮಲ್ತೇರು. ಜಮಾತೆ ಇಸ್ಲಾಮಿ ಹಿಂದ್ ಬಾರಿ ಎಡ್ಡ ರೀತಿಡ್ ಸಾಮಾಜಿಕ ಕಾರ್ಯಕ್ರಮಗಳನ್ನು ನಡಪವೊಂದು ಬರೊಂದುಂಡು. ಸಮಾಜಡ್ ಸಹಬಾಳ್ವೆ ಸೌಹಾರ್ದತೆದ ಸಂದೇಶನು ಸಾರೊಂದು ಇನ್ನಿತ ಮುಖಾಂತರ ಒವ್ವೇ ಪ್ರತಿಫಲಾಪೇಕ್ಷೆ ಇಜ್ಜಂದೆ ಕೊರೊಂದುಲ್ಲೇರು ಪಂಡದು ಶ್ರೀ ನಾಸಿರ್ ಅಹಮದ್ ಸಾಮಾಣಿಗೆ ಉದೀಪನದ ಸಂದೇಶ ಕೊರಿಯೇರು. ಫಲಾಪೇಕ್ಷವನ್ನು ಬಯಸದೆ ಸಮಾಜದಲ್ಲಿ ಒಳ್ಳೆಯ ರೀತಿಯ ಸಹಬಾಳ್ವೆಯನ್ನು ಕೂಡಿರ್ತಕ್ಕಂಥ ಸಂದೇಶವನ್ನು ಇವರು ಈ ಒಂದು ಇಂಥ ಕಾರ್ಯಕ್ರಮ ಮಾಡುವ ಮುಖಾಂತರ ಸಮಾಜಕ್ಕೆ ಮಾದರಿ ಸಂಸ್ಥೆಯನ್ನಾಗಿ ಮಾಡುವಲ್ಲಿ ಎಲ್ಲರೂ ಕೂಡ ಶ್ರಮ ವಹಿಸ್ತಾ ಇದ್ದಾರೆ. ಅದೇ ರೀತಿ ಇವತ್ತಿನ ಕಾರ್ಯಕ್ರಮ ಬಹುಶಃ ನನಗೆ ಬಂದಾಗ ಗೊತ್ತಾಗಿತ್ತು, ಇಂತಹ ಒಂದು ಕಾರ್ಯಕ್ರಮ ಅಭೂತಪೂರ್ವವಾಗಿರ್ತಕ್ಕಂಥ ಕಾರ್ಯಕ್ರಮ. ಬಹುಶಃ ಎಲ್ಲ ಮಕ್ಕಳನ್ನ ಕರೆದುಕೊಂಡು ಅವರಲ್ಲಿರ್ತಕ್ಕಂತಹ ಒಂದು ಟ್ಯಾಲೆಂಟನ್ನು ಗುರುತಿಸಿಕೊಂಡು ಅವರನ್ನು ಗೌರವಿಸುವುದು. ಲೇಸದ ಗುರುಕಾರ್ಮೆಯನ್ನು ವಹಿಸೊಂದು ಪಾತ್ರನ ಜಮಾತೆ ಇಸ್ಲಾಮಿ ಹಿಂದ್ ಉಳ್ಳಾಲ ಘಟಕದ ಅಧ್ಯಕ್ಷರು ಅಬ್ದುಲ್ ಕರೀಂ. ಇಸ್ಲಾಂ ಪಂಪಿನವು ಸಂಪೂರ್ಣವಾಯಿನ ಜೀವನ ವ್ಯವಸ್ಥೆ. ಈ ಜೀವನ ವ್ಯವಸ್ಥೆಯನ್ನು ಮನುಷ್ಯ ತನ್ನ ಮಾತಾ ಕ್ಷೇತ್ರದ ಅಳವಡಿಸಾಂಡ ಒವ್ವೇ ತೊಂದರೆ ಬರ್ಪುಜಿ ಪಂಡದು ತೆರಿಪಾದು ಜೋಕಲ್ನ ಪ್ರತಿಭೆ ಎಡ್ಡ ರೀತಿಯಲ್ಲಿ ಬೆಳೆವಡು ಪಂಡದು ಎಡಪು ಬಯಕಿಯರು. ಬಹಳ ಪ್ರತಿಸ್ಪರ್ಧಾತ್ಮಕವಾಗಿ ನಾವು ಸ್ಪರ್ಧಾತ್ಮಕವಾಗಿ ನಾವು ಅವರಲ್ಲಿ ಮೈಗೂಡಿಸಬೇಕು. ಎಲ್ಲದರಲ್ಲಿ ಅವರು ಮುಂದಕ್ಕೆ ನುಗ್ಗುವಂತಹ ಒಂದು ಆವೇಶ, ಅದು ಆವೇಶ ಕೇವಲ ಆವೇಶ ಅಲ್ಲ, ಬದಲಾಗಿ ಬಹಳ ಅರ್ಥಪೂರ್ಣವಾದ ಆವೇಶವಾಗಿ ಮಕ್ಕಳಲ್ಲಿ ಅದು ರೂಢಮೂಲವಾಗಿ ಸಣ್ಣ ಪ್ರಾಯದಲ್ಲಿ ಆ ಪ್ರತಿಭೆಗಳನ್ನು ನಾವು ತರಬೇಕು. ನೋಡಿ, ಮಕ್ಕಳಲ್ಲಿ ಹಲವಾರು ಪ್ರತಿಭೆಗಳಿದೆ. ಎಲ್ಲ ಮಕ್ಕಳಿಗೆ ಎಲ್ಲ ಪ್ರತಿಭೆಗಳಿರ್ಬೇಕೆಂದಿಲ್ಲ. ಹಲವು ಮಕ್ಕಳಿಗೆ ಎಲ್ಲ ಪ್ರತಿಭೆಗಳಿರ್ತದೆ, ಆದರೆ ಒಂದು ವಿಷಯದಲ್ಲಿ ಅವರು ಬಹಳ ಉನ್ನತರಾಗಿರ್ತಾರೆ. ಆ ಉನ್ನತವನ್ನು ಗುರುತಿಸಿ ಅವರನ್ನು ಸಮಾಜದಲ್ಲಿ ಮೇಲ್ತರ. ಉಳ್ಳಾಲ ನಗರಸಭಾ ಸದಸ್ಯರು ಮುಸ್ತಕ್ ಪಟ್ಲ, ಅಬ್ದುಲ್ ಜಬ್ಬಾರ್, ಜಮಾತೆ ಇಸ್ಲಾಮಿ ಹಿಂದ್ ಉಳ್ಳಾಲ ಘಟಕದ ಉಪಾಧ್ಯಕ್ಷರು ಅಬ್ದುಲ್ ರಹೀಂ, ಹಿರಾ ಎಜುಕೇಷನ್ ಟ್ರಸ್ಟ್ದ ಅಧ್ಯಕ್ಷರು A H Mohammed, C H Abdul Salam, Ilyas Ismail, Hasanabba, P Abbas, Isaq Kallapu, ಮಹಿಳಾ ವಿಭಾಗದ ಸಂಚಾಲಕಿ ಜೀನತ್ ಹಸನ್, ಎಸ್ಐಒ ಉಳ್ಳಾಲ ಘಟಕದ ಅಧ್ಯಕ್ಷರು ನಿಜಾಂ, ಜಿಐಒ ಉಳ್ಳಾಟ ಘಟಕದ ಅಧ್ಯಕ್ಷರು ಸೌದಾ ಉಮ್ಮರ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಕೆಡಿತ್ತೇರು. ಪುಟಾಣಿ ಮಾಸಿಹ ಬೊಕ ಫಲಿಹ ಕುರಾನ್ ಪಠಣ ಮಲ್ತೇರು. ಮುಸಾಮಿಲ್ ಸಭೆನ ಎದ್ಕೊಂದು ಸಭೆ ಸುಧಾರಿಕೆ ಮಲ್ತೇರು. ಸಭೆ ಲೇಸದ ಬೊಕ್ಕ ಜೋಕ್ಲಿನ ಬೊಕ್ಕ ಪೋಷಕರನ ಸಮಾಲೋಚನಾ ಸಭೆ, ಕಿರಾತ್ ಸ್ಪರ್ಧೆ, ಚಿತ್ರಕಲಾ ಸ್ಪರ್ಧೆ, ಸ್ಮರಣಶಕ್ತಿ ಪರೀಕ್ಷೆ, ರಸಪ್ರಶ್ನೆ ಸ್ಪರ್ಧೆ, ಸ್ಮರಣಶಕ್ತಿ ಪರೀಕ್ಷೆ, ರಸಪ್ರಶ್ನೆ ಸ್ಪರ್ಧೆ ಬೊಕ್ಕ ಜೋಕ್ಲಿಗ್ ಬೇತೆ ಬೇತೆ ರೀತಿಯ ಪಂತ ಗೊಬ್ಬಲೇನು ನಡಪಾಯಿರು. ورأيت الناس.